ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್. ಎಂಕ್ಲು ಇನ್ನೊಂದು ಉಡುಪಿ ಸೈಡ್ ಹೋಗೋದಲ್ಲ, ಉಡುಪಿ ಒಂಜಿ ಪ್ರೀ ವೆಡ್ಡಿಂಗ್ ಶೂಟ್ ಉಂಡು ಅಂಚ ಆಡೆಗೆ ಪಿದಾಡೊಂದಿಲ್ಲ ಎಂಕಲ್ನ ಒಂಜಿ ನಿಯರ್ ಮುಲ್ಪದನೆ ವರ್ಕಾಡಿ ಸೈಡ್ ದಕ್ಕಲು ಕಪಲು ಅವಾಗ ನಮ್ಮಂಜಿ ಎಂಚ ಪ್ರೀ ವೆಡ್ಡಿಂಗ್ ಶೂಟ್ ಮಲ್ಪ ಪಂಡದ ಪ್ರೀ ವೆಡ್ಡಿಂಗ್ ನಮಕ್ ಜಸ್ಟ್ ಸೇವ್ ದಿ ಡೇಟ್ ಫೋಟೋಶೂಟ್ ಮಾತ್ರ ಒಪ್ಪನು ಅಂಚ ಇತ್ತ ಫೋಟೋಶೂಟ್ ಮಲ್ಪಗ ಪೋಯಿ ನಮಕ್ ಬೊಕ ಪ್ಯಾಲೇಸ್ ಗಾರ್ಡನ್ ಮತ್ತು ಎಂಚೊಂಡು ನಿಕ್ಲೆ ತೋಜಾವ ಜಸ್ಟ್ ಓಕೆ ಪೋಯಪ್ಪಗ ಹಲೋ ಪೂರ್ವಿಕುಲ್ಲೆ ಒಕ್ಕ ಚೈತ್ರ ಅಲ್ಲಾಲು ಚೈತೋ ಚೈತು ಇನಿ ರಜೆ ನಾನು 3 ದಿನ 4 ದಿನ ರಜೆ ಉಂಡಲ್ಲಿ ಅಂಚ ಇಂಚ ಪೂರ್ವಿಕುಲ್ಲೆ ಅವಳು ಟಾಟಾ ಮಂತೋನುಲ್ಲೆ ಟಾಟಾ ಸಿ ಯು ಪ್ಲೇಯಿಂಗ್ ಕಿಶ್ ನೆಕ್ಕಿಜ್ಜಿ ಆಂಟಿಗೆ ಮಾತ್ರ ನೆಕ್ಕಿಜ್ಜಿ ಆಂಟಿಗೆ ಮಾತ್ರ ಅಂಚ ಕೋಡೆ ಮಾತ್ರ ಭಯಂಕರ ಬರ್ಸ ಬತ್ತದ ಮೂಲು ಕರೆಂಟ್ ಎಲ್ಲ ಇಜ್ಜಿ ಕರೆಂಟ್ ಇಜ್ಜಿ ನಮಕ್ ಕರೆಂಟ್ ಎಲ್ಲ ಇಜ್ಜಂದೆ ಒಕ್ಕ ಭಯಂಕರ ಪೂರ ಬರ್ಸ ಕಜಾವ ಮಾತ್ರ ಬೂರ್ದಿತ್ತು ಅಂತ ಕಾಂಡೆ ಅಡಿ ತಿನ್ನತೆ ಅಂಚ ಅಂಚ ಪೊಯ್ ಧನು ಮೂಲುಲ್ಲಿ ಅದುಲ್ಲಿ ಧನು ಅಂಚ ನೆತ್ತ ಪಿದಾಡ್ನೆಂಕಲು ಲೇಟೀನಿ ಅವು ಪಂಡ ಕಪ್ಪಲು ಚೂರು ಲೇಟ್ ಬರೋಲ್ಲರು ಬೆಳ್ತಂಗಡಿ ಸೈಡ್ ಹಿಡಿದು ಬರ್ಪಿನಿ ಬ್ರೈಡ್ ಅಂಚ ಎಂಕಲ್ಲ ಲೇಟ್ ಆದ ಪಿದಾಡ್ನೆ 9 ಗಂಟೆ ಆಂಡ್ ಅಂಚತ್ತ ಲೇಟ್ ಆದ ಪಿದಾಡೊಂದುಲ್ಲ ಪೋಯಿ ಪೋತು ಕೈನಿ ಬಯ್ಯ ಮುಟ್ಟ ಆಪು ನಾನು ಆ್ಯಕ್ಚುಲಿ ಎಂಕ್ಲು ಕಾಂಡೆ ಮುಗಿಪ್ಪುಗ ಅಂದಿತ್ತೀನಿ ಅಂಚ ಅಂಜಂದು ಇತ್ತೆ ಬಯ್ಯ ಮುಟ್ಟ ಆಪಿನ ಅಂದಾಜಿ ಮಗದಾದ ಅಲ್ಪ ದೆಪ್ಪೊಡೆತ್ತ ಓಕೆ ಪೋಯ ಬಗ ನಮ್ಮ ಸೀದಾ ಪ್ಯಾಲೇಸ್ ಗಾರ್ಡನ್ ಬುಡ್ಕ ತಲಪಾಡಿ ಫುಲ್ ತಲಪಾಡಿ ಎತ್ಯ ಫುಲ್ಲು ಬರ್ಸಾಗ ಪೂರ ಇಡೀ ಕಚಾವ್ ಇಡೀ ರೋಡ್ಗೂ ಬೈದಲ್ಲಿ ಫುಲ್ಲು ಸೀನ್ ಆಗ್ತದೆ ಒಂಜೇ ಬರ್ಸಾಡಿ ಬರ್ಸಾಗ ಇಡೀ ಅಲ್ಪ ಕೆಸಾರು ಅಲ್ಪ ನೇತ ಮರತ್ತ ಊರ ಹಿರೇ ಅವು ಪೂರ ಬೂರ್ದು ತಾರ ಮರ ರೋಡ್ ಒಂಜಿ ದೆಪ್ಪನಿ ಅಂಜ ಲೆಫ್ಟ್ ಬೈ ಅಂಜ ಲೆಫ್ಟ್ ಮನಾವತ ಸುಮಾರು ಕೊಡ್ತಾನೊಂದು ಅರಮನೆಯಲ್ಲಿ ಹೆಚ್ಚೇರಿ ಸ್ಲೋ ಟ್ಯಾಗ್ ಲೈನ್ಗೆ ಬೈದ ತಲಪಾಡಿದ ಸ್ಲೋ ಟ್ಯಾಗ್ ಫಾಸ್ಟ್ ಆಗತ್ತೆ ಆಮೇಲೆ ಓದಲಿದ್ದನಲ್ಲ ಪಾಡ ಅವ್ರನ್ನ ಮಾಡಿ ಓತಲಿ ಏನೋ ಎತ್ತೊಂದು ಭತ್ತ ಈ 40 ಕಿಲೋಮೀಟರ್ ಉಂಟು ಎಡ್ಡೆ ಮೂಡ್ ಉಂಟು ಕ್ಲೈಮೇಟ್ಗೆ ಎಡ್ಡೆ ಮೂಡ್ ಉಂಟು ಎಂಕಲೆಗೆ ಮಾತ್ರ ಕಾಂಡೆ ಬೇಗ ಶೂಟ್ಗೆ ಪೋಂಡ ಎಡ್ಡೆ ಮೂಡು ಪುಣ ಎಂಕಲೆಗಳ ನೆನೀತೆ 10 ಗಂಟೆ 10:40 ಇತ್ತನಲ್ಲ ಕಪ್ಪುಲು ಎತ್ತಿಜೇರು ಬೆಳ್ತಂಗಡಿ ಬರೋಡಾತಿ ಎತ್ತಿಜೇರು ಅಕ್ಕಲನ್ನ 7 ಗಂಟೆಗೆ ಎತ್ತಿರ ಗೊತ್ತಿಚ್ಚಿ ಚಾಕ್ಲು ಬೇಗ ಎತ್ತೇರ್ನ ನಮ್ಮ ಪುಣ್ಯ ಚಿನ್ನಂಡ ಬೊಕ್ಕಲ ಚೋರು ಜಾಂಗುಂಡು ಮಧ್ಯಾಹ್ನ ಅಂಡ ಬೊಕ್ಕಕ್ಕೆ ನನ್ನೆ ಬೊಚ್ಚಿ ನಿದ್ರೆ ನೆರಪುಡು ಒಣಸಾಯಿ ಬೊಕ್ಕ ಇಟ್ಟದಕ್ಕ ನಮ್ಮ ಬೇಲೆತ್ತ ಅದೇ ಪೊಡೆ ಆಪುಂಡು ಸುರುಕು ರಡ್ ಉಂಡುದು ಬೊಕ್ಕ ಬಲೆ ಪೋಂದುಂಡು ನೀನು
ಬತ್ತನ ಬಲೆ ಮೀನು ಬತ್ತನ ಬಲೆ ಹೆವಿ ಬಲೆ ಹೆವಿ ಅಂಜಿ ಲೋಡು ಮೊಗವೀರ ಭವನ ಮೊಗವೀರ ಭವನ ಬಾರಿ ಒಂದು ಶೋಕದ ಹಾಲ್ ರೈಟ್ ಸೈಡ್ ತೋಜೊಂದುಂಡು ಮೊಗವೀರ ಭವನ ಬಾರಿ ಪೊರ್ಲುದೊಂಜಿ ಹಾಲ್ ಅಂಚನೆ ದೇವಸ್ಥಾನದಲ್ಲಿ ಮಹಾಲಕ್ಷ್ಮಿ ಉಚ್ಚಿಲ ಬ್ರಹ್ಮಕಲಶ ದಿಪ್ಪೊಡು ಅಂಚ ಬಾರಿ ಶೋಕದ ದೇವಸ್ಥಾನ ಮಾರೆ ಬಾರಿ ಸೆಟಪ್ ತೂಕ ನಮ್ಮ ಕೋಲ ಪಕ್ಕ ಬಣ್ಣಗಳ ಆಪ್ಷನ್ ಇತ್ತಂದ ಅವರ ಜಸ್ಟ್ ಹೋಗೋದು ಬಾರ್ ಕೊಂಚ ವಿಸಿಟ್ ಕೊರ್ಕ ಚಾಪನ ತೂಕ ಬ್ರಹ್ಮಕಲಶ ಅಂತ ಶೂಟ್ ಹೋಗಿನತ್ತ ಅಂಚ ಅದು ನಮ್ಮ ಕೋಲ ಅರ್ಜೆಂಟ್ ಅವು ಕೋಲ ಬತ್ತಿರ ನನ್ನ ಪಕ್ಕ ಅದಕ್ಕೋಸ್ಕರ ನಮ್ಮ ಐತೆ ಸ್ಪಾಟ್ಗೆ ಹೋಯ್ ಪ್ಯಾಲೇಸ್ ಗಾರ್ಡನ್ ನಮ್ಮ ಐತೆ ಇಡೇಟ್ ಒಂಜಿ ಚಾ ಪರ್ಕ ನನ್ನ ಅಡೆ ಪೋದು ಚಾಲ ತಿಕ್ಕಿಜಿಂಡ ನಮಕ್ ಮಧ್ಯಾಹ್ನ ಒಟ್ಟು ಕುಲ್ಲೊಡತ್ತ ಅಂಚೊಂಜಿ ಚಾ ಪರ್ಕ ಬಡಲಾಪನ ಅಂಚ ಇಂಕಲ್ ಅಲ್ವ ಶಾಲಿನಿ ಹೋಟೆಲ್ ಓಪನ್ ಇಚ್ಚಾನು ಐತೆ ಈಮೆಟ್ ಒಂಜಿ ಹೋಟೆಲ್ ಇತ್ತು ನೈಕ್ ಬತ್ತ ಹೋಟೆಲ್ ರಸ್ತು ಮೂಲು ರಸದಾಲಜ್ಜಿ ಅಂಚ ಇಂಕಲಿಡೆ ಬೈದ ಅಂಚ ಒಂಜಿ ಚಾ ಪರ್ಕ ಅಂದ್ ಒಂಜಿ ಪೂರಿ ಆರ್ಡರ್ ಬಂದ ಪೂರಿ ಪಲಾವ್ ಪೂರಿ ಪಲಾವ್ ಕಲ್ತಫ ಟೇಸ್ಟ್ ಎಂಚುಂಡು ಎತ್ತಿ ಜನ ಮೂಲ ಸ್ಪೆಷಲ್ ಪೂರಿ ಬಾಜಿ ಅತ್ತು ಪೂರಿಯ ಕೀಮಾ ಅಡುಂಡು ಟೇಸ್ಟಿ ಅದು ನಾನು ತಿಂದು ದೀಕುವ ಬಡಾಪನ ಹೋಟೆಲ್ ಕುದರ್ತ ಒಂದು ಹೋಟೆಲ್ ಶ್ರೀರಸ್ತು ನಮ್ಮ ಉಚ್ಚಿಲ ಟೆಂಪಲ್ದ ಬರಿಟ್ಟು ಬರ್ಕೊಂಡು ಟೆಂಪಲ್ ಚೂರು ಇಂಚಿ ಬಂದಾಗ ಡೆಡ್ ಅಂಡು ಫುಡ್ಡು ತೊಂದರೆ ಇಜ್ಜಿ ಇಂಕಲ್ ಪೂರಿಲ ಕೂರ್ಮಾ ಪೂರಿಗೆ ಇತ್ತೀನಿ ಅಂಡ್ ಲಡ್ಡು ಎತ್ತನು ಟೇಸ್ಟ್ ಲಡ್ಡು ಎತ್ತನು ತೊಂದರೆ ಇಜ್ಜಿ ಇಂಚ ಏರಾಲ ಬರ್ಪನಾಗ್ಲಿತ್ತನ ಬರೋಳಿ ಅಡ್ಡೆ ನೀಟ್ ಉಂಡು ಹೋಟೆಲ್ಲ ಅಂಚನ ನಮ್ಮ ಸೀದಾ ಪ್ಯಾಲೇಸ್ ಗಾರ್ಡನ್ ಗೊತ್ತಿಜ್ಜಿ ಬರೋ ಒಂದು ಫೋಟೋಶೂಟಿಗೆ ನಮ್ಮ ಪಾರ್ಕಿಂಗ್ ಏರಿಯಾ ಗೆತ್ಯ ಪಾರ್ಟಿ ಮಾತ್ರ ಬೈಜೇರು ಗಂಟೆ 15 ಕಾಲಾಂಡು ಅಯ್ಯೋ ಮಧ್ಯಾಹ್ನಕ್ಕೆ ಅವನ ಸಾದಿ ರೆಡ್ ಒಂದು ಸುರು ರೆಡ್ ಉಂಟು ದೀಸರ ಅನ್ಪಡತಿ ಅಂಚ ಎಂಕಲ್ ಫೈನಲಿ ಪ್ಯಾಲೇಸ್ ಗಾರ್ಡನ್ ಎತ್ಯ ರೀಚ್ ಆಯ ನಮ್ಮ ವೆದರ್ ಅಂತೂ ಕೂಲ್ ಉಂಡು ವೆದರ್ ಫುಲ್ ಚಿಲ್ಲುಂಡೀನಿ ತೂಕ ಅಂಚ ಮಾತಾ ಆಪುಂಡು ಅಂಚ ಪ್ಯಾಲೇಸ್ ಗಾರ್ಡನ್ ನಮ್ಮ ಕಾಪು ಉಡುಪಿದಾಗಲೇ ಮಾತಾ ಗೊತ್ತುಂಡು ಆಲ್ಮೋಸ್ಟ್ ಬಟ್ ನಮ್ಮ ಅಂಚೆ ಸೈಡ್ದಾಗಲೇ ಗೊತ್ತಿಚ್ಚಿ ಅಂಚೆ ಸೈಡ್ದಾಗಲೇ ಚೂರು ತೋಜಾಗ ಅಂದು ಅಂಚೆ ಎಂಕ ಲಾಗ್ ಮಾಡ್ತೀನಿ ಅಂಚ ಅಂದು ಪ್ಯಾಲೇಸ್ ಗಾರ್ಡನ್ ಬಂದು ಮೂಲು ಫುಲ್ಲು ಎಡ್ಡೆ ಏರಿಯಾ ಮತ್ತು ಪಾರ್ಕಿಂಗ್ ಏರಿಯಾ ಮತ್ತು ಎಡ್ಡೆ ಉಂಡು ಆಲ್ಮೋಸ್ಟ್ ಇಗ್ಲಿಗೆ ತೂವಲಿ ಮೂಲು ಅಂಚ ಮೂಲು ಸೆಟಪ್ ಮಾತು ಎಡ್ಡೆ ಉಂಡು ತೂಲೆ ಮತ್ತು ಫೋಟೋಶೂಟಿಗೆ ಮಾತ್ರ ನಮ್ಮ ಕೊಂಜಿ ಎಡ್ಡೆ ಲುಕ್ ಬರ್ಪುಂಡು ನಮ್ಮ ಅಂದಿಟ್ಟು ಮಾತು ದೆಪ್ಪೊಡಿನಿ ಫೋಟೋಶೂಟು ಅಂಡ ಒಯ್ಕಲ ಪಾರ್ಟಿ ಎತ್ತಿಚೇರಿ ಅಂಚ ಪಾರ್ಟಿಗೆ ಪಡೋದು ವೆಯ್ಟಿಂಗ್ ನಮ್ಮ ಪಾರ್ಟಿ ಒಂಜಿ ಎತ್ತಿಯರ್ಂಡ ನಮ್ಮ ಶೂಟ್ ಮಲ್ಪರೆ ಶುರು ಮಲ್ಪೋಣ ಇಡೆಗೆ ನಾನು ಒಂಜಿ 2 ಸಾರಿ ಬೈದೆ ಪಂಡ ನಾರ್ಮಲ್ ವೆಡ್ಡಿಂಗ್ ಶೂಟ್ಗೆ ಬೈದೆ ವೆಡ್ಡಿಂಗ್ಲ ಒಂದುಪ್ಪುಂಡು ಎರೆಗಾಲ ವೆಡ್ಡಿಂಗ್ ಮತ್ತು ಇಂಚ ಓಪನ್ ಗ್ರೌಂಡ್ ವೆಡ್ಡಿಂಗ್ ಅಂಚ ಪುರ ಮಲ್ಪುಂಡು ನಂಡ ಮುಲ್ಪ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಮೊಕ್ಲೇನು ಅಂಚ ಯಾನು ಬತ್ತೀನಿ ಅವೇ ನಾರ್ಮಲ್ ಅದು ಬೇತಕಲ್ ಎಕ್ಸ್ಪೋಸ್ ಶೂಟ್ಗೆ ಬತ್ತೀನಿ ಅಂಕಲ್ ಅಂಚ ಮುಲು ಸೆಟಪ್ ಮಾತ್ರ ಭಯಂಕರ ಉಂಡು
ಗಾರ್ಡನ್ ಪೂರ ಬೊಕ್ಕ ತೂಕ ಒಂಜೊಂಜಿ ಇತ್ತೆ ಪಾರ್ಟಿ ಬರ್ಪೇರ ಅಂದು ವೆಯ್ಟಿಂಗ್ ಮನ್ಪುಗ ನಮ್ಮ ಬೊಕ್ಕ ಅಂತೆ ಉಲಾಯ್ಡ್ ಅಂತ ಕೆಲವು ನಮ್ಮ ಓಲ್ಡ್ ಸ್ಟೈಲ್ದ ಗಾಡಿ ಮಾತ ಕೆಲವು ಉಂಡು ಏನು ಮಾತ ತೂಕ ತೋಜಾಗ ಬೊಕ್ಕ ನಮ್ಮ ಬತ್ತೇರಂಡ ಫೋಟೋಶೂಟ್ ಶುರು ಮಲ್ಪಗ ಗಂಟೆ ಎತ್ತೆ 12 ಗಂಟೆ ಪಾರ್ಟಿ ನಾಲ ಎತ್ತೀಚೇರು ಸೊ ವೆಯ್ಟಿಂಗ್ ಬರೋಂದುಲ್ಲರಿಗೆ ಎತ್ತೀಚೇರು ದಾದಾಲ್ ನಮ್ಮ ಬೇಲೆ ಕಾಪುನನಿ ಬೇಲೆ ಅದು ಹೋದು ಚಾಪ್ ನೆಟ್ ಎಂಕಲ್ ಶೂಟ್ ಮಲ್ಪನ ಮಾತ್ರ ತೋಜವನು ಬೊಕ್ಕ ಪಾರ್ಟಿ ಎರಂದು ತೋಜವನು ಡೌಟು ಅಕಲ್ನ ಪರ್ಮಿಷನ್ ಕೇನೋಡವ ತೂಕ ಎಂಜ ಮಾತ ಆಪಣಂದು ಎಂಕಲ್ ವೆಯ್ಟ್ ಮಲ್ತ ಒಂದಿಲ್ಲ ಭಯಂಕರ ಸೆಕೆ ಎಂಜ ಚೂರು ಕಾರ್ ಹಿಡ್ಕೊಳ್ಳೋ ಒಂದ ನಾನು ಅಲ್ಪ ಸೆಟ್ ಮಂತ ಒಂದುಲ್ಲಿ ನಾನು ಬತ್ತೇರ್ನ ಅಂಚ ಎಂಕಲ್ ಒಂಜಿ ಎಲ್ಲಿ ಒಂಜಿ ಕರೆಕ್ಷನ್ ಎಂಕಲ್ ಆ್ಯಕ್ಚುಲಿ ಅವೇ ನಮ್ಮ ಕಾಪು ಪ್ಯಾಲೇಸ್ ಎಡೆ ಪೋಯ್ನಿ ಅಲ್ಪರ್ದ ಆಯ್ಜ್ ಅಲ್ಪ ನಮ್ಮ ಪಿರಬತ್ತ ಅವ್ರು ಭಯಂಕರ ದೊಂಬಿತ್ತು ನಡೆದವರು ನಮಗೆ ಇಂಡೋರ್ ಶೂಟ್ ಆವಡು ಬಂಡದು ನಮ್ಮ ಇಂಡೋರ್ ಶೂಟ್ ಮಲ್ಪೇರ ನಮ್ಮ ಸಾಯಿರಾಧ ಪ್ಯಾಲೇಸ್ ಸೈಡ್ ಬತ್ತ ಅಂಚ ಪ್ಯಾಲೇಸ್ ಗಾರ್ಡನ್ ಪೋಯ್ ಅವಳು ಎಡ್ಡೆತ್ತಂಡು ಬಟ್ ನಮಗೆ ಅವಳು ದೊಂಬಿತ್ತು ನಡೆದವರು ಇತ್ತೆ ಮಧ್ಯಾಹ್ನ ಟೈಮ್ ಆಯ್ಜ್ ಆಕಲು ಬಣ್ಣಗೆ ಚೂರು ಲೇಟ್ ಅಂಡು ಅಂಚ ನನ್ನ ಇತ್ತೆ ನಮ್ಮ ಸಾಯಿರಾಧ ಪ್ಯಾಲೇಸ್ ಬತ್ತೀನಿ ಅವಳು ಇಂಡೋರ್ ಶೂಟ್ ಮಾಡ್ತದೆ ಬಕ್ಕ ಈವ್ನಿಂಗ್ ಅನಾಗ ಬೀಚ್ ಸೈಡ್ ಶೂಟ್ ಮಾಡ್ತದೆ ನಮ್ಮ ಕಡೆಗೆ ಪ್ಯಾಕಪ್ ಅಪ್ಪಾಗ ನಮ್ಮ ಸೀದಾ ಉಲ ಸಾಯಿರಾಧ ಪ್ಯಾಲೇಸ್ ತಂಚಿ ಪೋಯ್ ಒಂದು ಸಾಯಿರಾಧ ಪ್ಯಾಲೇಸ್ ಮಲ್ಪ ಭಯಂಕರ ಉಂಡು ಮಿತ್ತ ಬಗ್ಗೆ ಯೂಟ್ಯೂಬ್ಡು ಅಂಚನೆ ಗೂಗಲ್ಡು ಮಾತ ಉಂಡು ಒಂದು ನಮ್ಮ ಸಾಯಿರಾಧ ಪ್ಯಾಲೇಸ್ದ ಉಲಾಯ್ದ ವ್ಯೂ ಎಡ್ಡ ಸೆಟಪ್ಪು ನಮಗೆ ಮೂಲು ಪ್ರೀ ವೆಡ್ಡಿಂಗ್ ಶೂಟಿಂಗ್ ಪೋಸ್ಟ್ ವೆಡ್ಡಿಂಗ್ ಶೂಟಿಂಗ್ ಮಾತ್ರ ಬರೋಂದುಪ್ಪ ಮೂಲು ಮಸ್ತ್ ಪ್ರೀ ವೆಡ್ಡಿಂಗ್ ಶೂಟಿಂಗ್ ಅಂಚನೆ ಪೋಸ್ಟ್ ವೆಡ್ಡಿಂಗ್ ಶೂಟಿಂಗ್ ಅಂಚನೆ ನಮ್ಮ ಫಿಲ್ಮ್ ಶೂಟಿಂಗ್ ಅಂಚನೆ ನಮ್ಮ ಯಾನ್ ಲಾಸ್ಟ್ ಟೈಮ್ ಒಂಜಿ ಸ್ಟಿಲ್ ಅದು ವರ್ಕ್ ಮಲ್ತಾನೆ ಅಂಚಿನ ಕಾಂತಾರ ಫಿಲ್ಮದ ಒಂಜಿ ಶೂಟ್ಲ ಮೂಲೆ ಆತಂಡು ನಮ್ಮ ಆ್ಯಕ್ಚುಲಿ ನಾವು ಸೀನ್ ಮಾತ ನಿಕಲ್ ಕ್ಲಿಯರ್ ಉಂಡು ಕಾಂತಾರ ಫಿಲ್ಮುಡು ಮೂಲು ಕೆಲವು ಸೀನ್ಸ್ ಶೂಟ್ ಆತಂಡು ನಮಕ್ ಈ ಲೊಕೇಶನ್ಡು ಸಾಯಿರಾಧ ಪ್ಯಾಲೇಸ್ ಪಂಡದು ನಮ್ಮ ಕಾಪುಡುಪ್ಪುನು ಮೂಲು ಸೆಟಪ್ ಭಯಂಕರ ಉಂಡು ಮೂಲೆ ನಮಕ್ ಶೂಟ್ ಮಾತ ಮಲ್ಪೊಲಿ ಫುಲ್ ಅರೌಂಡು ಎಡ್ಡ ವ್ಯೂ ತುಲೆ ಅಂಚ ಇತ್ತ ಎಂಕಲ್ ಇಡೆ ರೀಚ್ ಆಯ ನನ್ನ ಇತ್ತ ನಾವು ಮುಲ್ಪ ಅಂತೆ ರಪ ಶೂಟ್ ಆಡ್ಪನ ಮೂಜಿ ಡ್ರೆಸ್ ಉಂಡೆಗೆ ಅಂಚ ಮೂಜಿ ಡ್ರೆಸ್ದೆಲ್ಲ ಮೂಲು ರೆಡ್ ಡ್ರೆಸ್ದ ಮೂಲು ಕಂಪ್ಲೀಟ್ ಬಂತು ಒಂಜಿ ಬೀಚ್ ನಮ್ಮ ಶೂಟ್ ಮಲ್ಪಗ ಅಂಚ ನಮ್ಮ ಸೀದಾ ನಮ್ಮನ್ನ ಸೆಟಪ್ ರೆಡಿ ಮನ್ಪಗ ನಂತರ ನಮಗೊಂದು ವಿಂಟೇಜ್ ಹೋಮ್ ಇತ್ತು ಲೆಕ್ಕ ಸೆಟಪ್ ಮಾತ ತೂವಲ್ಲಿ ನಿಕ್ಲೆ ಸ್ವಲ್ಪ ವಿಂಟೇಜ್ ಹೋಮ್ ಸೆಟಪ್ ಅದು ಲೈಟ್ ಮಾತು ತೂಲೆ ಎಡ್ಡ ಸೆಟಪ್ಪು ತೊಟ್ಟಿಲುಂಡು ಅಂಚನೆ ಕೆಲವು ದುಂಬುದ ಐಟಮ್ ಮಾತ ಉಂಡು ಒಂದು ದುಂಬು ಕಳಸೆ ಪನಂತೇರು ಅರಿ ಮಾತ ಪಾರ್ದೀಪನಂಚಿನ ಮೂಲೊಂಜಿ ಬುಕ್ಕುದಾಲ ಕೊಂಚ ಮಲ್ದೇರು ಅಂಚನೆ ಮೂಲೊಂಜಿ ಕೆಲವು ದುಂಬುದ ಐಟಮ್ಸ್ ಮಾತ ಉಂಡು ಅದ್ರ ಬಗ್ಗೆ ನಮಗೆ ಕರೆಕ್ಟ್ ಡೀಟೇಲ್ ಅದು ಗೊತ್ತಿಜ್ಜಿ ಅಂಚನೆ ಮೂಲ ಮಲ್ಲ ಚೇರ್ ಉಂಡು ತುಲೆ ಚೆನ್ನದ ಮನೆ ನಮಗೆ ಒಬ್ಬ ಒಂದಿತ್ತು ನಂಚಿನ
ತುಂಬದಕ್ಕೆ ಮಾತ್ರ ಕೂಬಂದು ಚರಕ ಉಂಟು ಚರಕ ಅಂಚ ಎಡ್ಡೆ ಸೆಟಪು ನಮಕ್ ಫೋಟೋಶೂಟ್ ಮಾತ ಬಾರಿ ಶೋ ಕೂಡ ವಿಂಟೇಜ್ ಟೈಪ್ ಮಾಲ್ಪಲ್ಲಿ ಅಪ್ಪಾಗ ನಾನು ಹೆಂಗ್ಲು ಶೂಟ್ ಮಾಲ್ಪ ಐದು ಬೊಕ್ಕ ತಿಕ್ಕುವ ರೆಡಿ ಆ್ಯಕ್ಷನ್ ಬಲೆ ಪಾತ್ರ ಒಂದು ಬಲೆ ಫೇಸ್ ಒಂದು ಕೈ ಪಾತೊಂದು ಒನ್ ಮೋರ್ ಬೋಲೆ ಒನ್ ಮೋರ್ ಒಂಜೇ ದಿಕ್ಕ ಗತ್ತು ಫುಲ್ ಯೂಸ್ ಮಾಲ್ಪ್ಲೆ ಪ್ಲೇಸ್ ಫುಲ್ ಯೂಸ್ ಮಾಲ್ಪ್ಲೆ ಅಂದೆ ಇಂಚ ಪಾತೊಂದು ಕಾಲು ಇಂಚನೇ ಮೋನೆ ಮಾತ್ರ ಆಯ್ತು ಫುಲ್ ಯೂಸ್ ಮಾಡಲೆ ಪಾತೆರ ಒಂದು ಮೋಣಕ್ಕೆ ಒಂದು ಕೆಲ್ಸ ಅದೇ ಜೋಶ್ ಇರ್ತಾರೆ ಓಕೆ ಇಷ್ಟು ಎದುರು ಅಲ್ಪ ಕೈ ಎದುರು ಬಲೆ ಫ್ರಂಟ್ ಬಲೆ ಹಾಂ ಸ್ಟ್ರೈಟ್ ಕೊಡಲೆ ಒಂದು ಇಂಚು ಕೈ ಮೀನಿ ಕೊಡಲೆ ಇಂಚ ಹೋಯ್ನ ಬೆಟ್ಟಿ ಬೆಲ್ತಂಗಡಿ ಎತ್ತರು ಬೆಲ್ತಂಗಡಿ ಗುಡಿ ಉಂಡದ ಸೊ ಎದುರು ಬಲೆ ಹಾಂ ಅಂತ ತೋಜಾಡು ಈಗ ಅಲ್ಲ ಇಂಚೊಂದು ಕೈ ಕೊರ್ಲೆಗೆ ಅಲ್ಪ ಎಂಚ ತಂಜ ಲೆಫ್ಟ್ ಹ್ಯಾಂಡ್ ಇಂಚ ಬಿದ್ದ ಹಿಡ್ದಂಗೆ ಇಂಚ ಹಾಂ ಲೆಫ್ಟ್ ಹ್ಯಾಂಡ್ ಹಾಂ ತೋಜವನತ್ತು ಜಸ್ಟ್ ಇಂಚ ಮತ ಮನ್ಪೇರದು ನಮ್ಮ ಅಯ್ಯೋ ಇಂಚ ಮತ ಮನ್ಪದ ನಾವು ಮೇಕ ಮತ ಹೌದು ಬುರ್ಲಕ್ಕಿ ನಮ್ಮ ಇಂಚ ಮತ ತೋಜಾವ ಇಂಚ ಮತ ಅಯ್ಯೋ ಇದು ತೋಜೋಡು ಇದು ಕರೆಕ್ಟ್ ತೋಜ ನಾವು ಪಿದಾಯಿ ಮಾತು ಇಂಚ ವರನ್ನೆ ಎಕ್ಸಲೇಟರ್ ಕೊಡಿ ಫ್ರಂಟ್ ತೋಜಲ್ಲಿ ಮೂಲ ಓಕೆ ರೆಡಿ ಮೂಲ ತೋಜಲ್ಲಿ ಇದೆ ಎನ್ನ ಕ್ಯಾಮರಾಗೆ ತೋಜಲ್ಲಿ ವೆಯ್ಟ್ ಅಂಚನೆ ಪ್ಲೇ ಎಡ್ ಜೋರ್ ಸೂಪರ್ ಸ್ಟ್ರೈಟ್ ತೋಜಲ್ಲಿ ದೀಪಿಕಾ ಕಚೂರ್ ಸ್ಮೈಲ್ ಎಡ್ ಜೋರ್ ಸೂಪರ್ ಇರಲ್ಲ ನಡೆದ ಔಟ್ ಸೈಡ್ ನೋಡಿ ನಡೆದ ಔಟ್ ಸೈಡ್ ಇಂದರ್ ತೆಲಿಪ್ಪಡಡ್ಡೆ ಎಂಕ್ಲಿತ್ತ ಸಾಯಿರಾದ ಹೆರಿಟೇಜ್ ಶೂಟ್ ಪೂರ ಕಂಪ್ಲೀಟ್ ಆಂಡ್ ಅಲ್ಪನೆ ಆಪೋಸಿಟ್ ಸೈಡ್ ಬೀಚ್ ಉಂಡು ಅಡೆ ಬೈದ ಎಡೆ ಬೈಯದ ವೈಬ್ ಜಿಗ್ಗುಂಡು ಮಾತ್ರ ಇನಿ ಒಂಜಿ ಸ್ಪೆಷಲ್ ಉಂಡು ದಾದ ಮಂಡೆ ಇನಿ ಸಣ್ಣ ಇಜ್ಜಿ ಸಣ್ಣಗೆ ರಜೆ ಸಣ್ಣ ಪೋತೆರು ಸಣ್ಣ ಒಳ್ಳೆ ತೋಜ್ಜರು ಎಂಕಲ್ನ ಆಲ್ಮೋಸ್ಟ್ ಶೂಟ್ ಮುಗಿಯೊಂದು ಬರ್ತದೆ ಬೀಚ್ ಸೈಡ್ ಬರ್ತಾ ಸಾಯಿರಾದ ಹೆರಿಟೇಜ್ ಇತ್ತ ಆಪೋಸಿಟ್ ಉಪ್ಪು ನಂಜಿ ಬೀಚ್ ಇಂಚ ಇತ್ತ ಬತ್ತ ಆಲ್ಮೋಸ್ಟ್ ಟಯರ್ಡ ಮತ್ತು ಬೀಚ್ ದಲ್ಪ ಒಂಜಿ ಬಲಿಪವನ ಶೂಟ್ ದೆತ್ತದ ಇದಾರೆ ಉಳ್ತ ಪ್ಲೇಸಸ್ ತೂಲೆ ಎಡ್ಡೆ ವೈಬ್ ಉಂಡು ಸೈಕ್ ಉಂಡು ಪ್ಲೇಸ್ ಕಲ್ಲು ಪೂರ ಪಾರ್ದೆ ಫುಲ್ ಜಿಗ್ಗಾತನೆ ಸೈಡ್ ರೆಸಾರ್ಟ್ಸ್ ಪೂರ ಉಂಡು ಎಡ್ಡೆ ಪ್ಲೇಸ್ ಫುಲ್ ಜಿಗ್ಗ ತುಷಾರ್ನೆಲ್ಲ ಬಾತನ್ನ ಟ್ರಯಲ್ ಅಂడి ನನ್ನ ರಿಯಲ್ అవుతుంటావు ಅದಕ್ಕೆ ರೈಡ್ ಕೂಡ పోపునండావు రైడ్ పోపునట్లే కూడా బైక్ ಅಂಚ ಎಂಕಲ್ ಆಲ್ಮೋಸ್ಟ್ ಶೂಟ್ ಮುಗಿಂಡು ನನ್ನ ಪಿದಾಡ್ನು ಸೀದಾ ಇಲ್ಲಡೆ ಪಿದಾಡ್ನಿ ಎಂಕಲ್ ನಾನು ಅವೇ ಆಲ್ಮೋಸ್ಟ್ ಇನಿ ಅವೇ ಚೂರು ವೈಟಿಂಗ್ ಪೂರ ಮಲ್ತದು ಕಾಂಡೆ ಬತ್ತಿನಾಗಲಿ ಇತ್ತು ಬಯ್ಯ ಬೋಂದುಲ್ಲ ಐತೆ 555 ತುಲೆ ಎಂಚಿನ ನಂಬರ್ ತುಲೆ ಐನು ಎಂಕ ಆಲ್ಮೋಸ್ಟ್ ಅಂಚಿನ ನಂಬರ್ಸ್ ತಿಕ್ಕೊಂಡು ಅವರ 11 ಅಂಚಿನ ಮತ್ತೆ ನಂಬರ್ ತಿಕ್ಕೊಂಡು ಹೆಂಗೆ ತೂನಾಗ ಸಡನ್ ತೂನ ಕೂಡ 5 ತಿಕ್ಕೊಂಡು ಅಂಚ ಆಯ್ತಾ ನಾನು ಪಿದಾಡ್ನು ಮಸ್ತ್ ಕಾತಿ ಬಕ್ಕ ಮಧ್ಯಾಹ್ನ ಶೂಟ್ ಆದ ಎತ್ತೆ ಬಯ್ಯ ಮತ್ತು ಬೀಚ್ ಸೈಡ್ ಬರ್ತಾ ಬೀಚ್ ಸೈಡ್ ಮತ್ತು ಶೂಟ್ ಆಂಡ್ ಸೀದಾ ಇಲ್ಲಡೆ ಪಿದಾಡ್ನು ಅವೈತೆ ಕೆಲವೊಂದು ಏನಾರು ಸಮಸ್ಯೆ ಮತ್ತು ಮನೊಂದು ಫೋಟೋಗ್ರಾಫರ್ನಾಕಲ್ನ ಕೆಲವು ಆ್ಯಕ್ಚುಲಿ ಇಂಚಿನೇ ಸಮಸ್ಯೆ ತುಲೆ ಲೇಟ್ ಆದ ಬರ್ಪುನು ಅಂಚ ಬೊಕ ಟೈಮ್ಗ ಆಪುಜಿ ಅಂಚಿನ ಪೂರ ಪ್ರಾಬ್ಲಮ್ ಉಪ್ಪುಂಡು ಅಂಡ ದಾದಾಲ್ಪುನು ನಮ್ಮ ಬೇಲೆ ನಮ್ಮ ಅಡ್ಜಸ್ಟ್ ಆದ ಪೂರ ಮಲ್ಪಡಾಪುನು ಅಂಚ ಪಗ ನನ್ನ ಪಿದಾಡ್ನಿ ಮಲ್ಪಡ್ದು ಪಗಂಡ ಈ ಲಾಗ್ನು ಏನು ಇಡೆಗೆ ಎಂಡ್ ಮಲ್ಪಗ ಒಂದುಲ್ಲೆ ಅಂಚ ಅದನ್ನು ಗಡ್ಡೆಲ್ಲ ಪಿದಾಡಿ ಮೂಲು ಉಳ್ಳಿ ಫುಲ್ ಪ್ಯಾಕಿಂಗ್ ಮಾತಾದ ಬೈ ಅಂಚ ಪೋಪಿನಿ
ನಾನು ಸೀದಾ ಎಲ್ಲೆಡೆ ಓಪನಿ ಅಂಚ ನಡೆದವರ ಈ ಲಾಗ್ ನಾನು ಇಡೇಗೆ ಏನು ಅಂತಂದಿಲ್ಲ ನೆಕ್ಸ್ಟ್ ಲಾಗ್ ತಿಗ್ಗ ಅದನ್ನಟ್ಟ ಟೇಕ್ ಕೇರ್ ಬೈ ಬಾಯ್ See you guys.